Hi guys, welcome back to my new vlog. ಇನಿ ಇತ್ತೆ ಈತ್ ಗ್ರ್ಯಾಂಡ್ ಆದ್ ಪಿದಾರ್ದು ಓಡೆ ಪಿದಾರ್ದು ಓಡೆ ಪೋಂದುಲ್ಲೆ ಪಂಡ ಎನ್ನ ಫ್ರೆಂಡ್ನ ಫ್ರೆಂಡ್ನ ಮೆಹಂದಿ ಇನಿ. ಲಾಸ್ಟ್ ಟೈಮ್ ಎಂಕ್ಲು ಬ್ರೈಡ್ ಟು ಬಿ ಮಂತಿತ್ತದ ಆಲ್ನ ಇನಿ ಮೆಹಂದಿ ಕುಡ್ಲಾಡ್. ಅಂಚ ಪೋಂದುಲ್ಲ, ದೂರ ಮಸ್ತ್ ಎಂಕ್ಲೆಗ್. ಆಂಡಲ ಪೋಂದುಲ್ಲ. ದಾದ ಮನ್ಪುನಿ, ಎಂಕ್ಲ ಕ್ಲೋಸ್ ಫ್ರೆಂಡ್ ಅತ, ಪೋಡೆ ಆಪುಂಡು. ಅಂಚಾದ್ ಮದಿಮೆ ಸೋಮವಾರ, ಇನಿ ಶನಿವಾರ ಮೆಹಂದಿ. ಅಂಚ ಇತ್ತೆ ಪಿದಾರ್ಡೆ, ಬೇಲೆಗ್ ಪೋದು ಬತ್ತದು ಪಿದಾರ್ತೀನಿ ಇತ್ತೆ. ನಾನು ನೋಡ್ತಿ ಎನ್ನ ಫ್ರೆಂಡ್ ಬರ್ಪಲ್ಲ, ಬೊಕ್ಕ ಎನ್ನ ಕಸಿನ್ ಒರ್ತಿ ಬರ್ಪಲ್. ಅಂಚ ಪೋಯರ ಪಿದಾರ್ದ. ಎನ್ನ ಫುಲ್ ಔಟ್ಫಿಟ್ ಅಂತ ತೋಜ್ಪಾವೆ ಎಂಚ ಉಂಡು. ಉಂದು ಎಂಕ್ ಎನ್ನ ಫಿಕ್ಸ್ ಆಯಿನಾನಿ ಎಂಕ್ ಆರ್ ಕೊರ್ತಿನ ಡ್ರೆಸ್. ಅಂಚ ಐನೆ ಪಾರ್ದೆ ಇನಿ ಯಾನ್. ಆರ್ಲ ಬತ್ತಿತ್ತೇರ್, ಅರೆಗ್ಲಾ ಇನ್ವೈಟ್ ಇತ್ತುಂಡು ಮದಿಮೆಗ್ ಮೆಹಂದಿಗ್ ಪೂರ. ಅಂಚ ಆರ್ಲ ಬತ್ತಿತ್ತೇರ್, ಅಂಚ ಒಟ್ಟಿಗೆನೆ ಪೋಯಿನಿ ಎಂಕಲ್. ಎನ್ನ ಫ್ರೆಂಡ್ ಸ್ವಾತಿಲ ಬತ್ತಿತ್ತಾಲ್. ಅಂಚ ಎಂಕಲ್ ಪೂರೆರ್ಲ ಒಟ್ಟಿಗೆನೆ ಪೋಯಿನಿ. ಬೊಕ್ಕ ಎನ್ನ ಕಸಿನ್ಲ ಬತ್ತಿತ್ತಾಲ್, ಅಂಚ ಒಟ್ಟಿಗೆ ಪೋಯಿನಿ ಎಂಕಲ್. ಯಾನ್ ಬೇಲೆರ್ದ್ ಬತ್ತದ ಪಿದಾಡೊಡಿತ್ತೇನೆ. ಅಂಚ ಚೂರು ಲೇಟ್ ಆದೆ ಪೋಯ. ಲೇಟ್ ಪಂಡ 7 ಓ ಕ್ಲಾಕ್ಗ್ ಪಿದಾಡ್ನೇಂದ್ ಇತ್ತಂಡ, ಆಂಡ ಎಂಕಲ್ 7:30 ಆಂಡ್ ಪೋನಾಗ. ತೂಲೆ, ಎನ್ನ ಫ್ರೆಂಡ್ ಅಲ್ಲಿ ಫಸ್ಟ್ ಟೈಮ್ ಎಂಕ್ಲ ಇಲ್ಲಗ್ ಬತ್ತೀನಿ. ಅಂಚ ಅಲ್ಡ ಪನೊಂದಿತ್ತೇನೆ, ಎಂಕ್ಲ ಇಲ್ಲು ಮಾತ ತೂದು ತೆಲಿಪೋಚಿಂದು, ಎಂಕ್ಲ ಇಲ್ಲು ನನ ರಿಪೇರಿ ಮಾತ ಆವೊಡಾತ್ರೆ, ಮ್ಯಾರೇಜ್ ಟೈಮ್ ಮನ್ಪುನಿ. ಅಂಚಾದ್ ಇತ್ತೆ ಎಂಕಲ್ ಪೋಂದುಲ್ಲ ಕುಡ್ಲಾಗ್. ರಜ್ಜು ತಿಂದ್ರೆಜ್ಜಿ. ನಿಕ್ಕಲ್ ಆತಿ ಆನ್ ಎನ್ನ ಬಂಜಿಗೆ ತಿನ್ಪುನಿ. ಎಂಕಲ್ ಪನ್ಪುನ, ಎಂಕಲ್ ಪನ್ಪುನ ಕರ್ತವ್ಯ ಎಂಕಲ್ಲ. ಕರ್ತವ್ಯ. ಏನು ನಮ್ ತಿಳಿದಿಲ್ಲ. ನೇಟ ಮನ್ಪಂದಿನ ಕರ್ತವ್ಯ ಮಲ್ಲ ಇನಿ. ಈತರಂಟೆ ಎಂಗ ತಿಗದನ್ನ. ಯಾನ್ ಪೊರ್ಲತ. ಈ ಬರೋದು. ಅವೇ ಎಂಕ್ ಯಾನೆ ಬರೋಡು. ಸೆಲ್ಫ್ ಲವ್ ಏಪಲ್ ಇಂಪಾರ್ಟೆಂಟ್. ಸೆಲ್ಫ್ ಲವ್ ಇಪ್ಪೊಡಿ ದಿನ ದಾಲೆಂಚಿ. ಎಲ್ಲ ನೀಯೇ ಪಂಡ ತನ್ ಪೊರ್ಲು, thanks ಅವ. ಅವೇ ಎಂಕ್ ಫ್ರೆಂಡ್ಶಿಪ್ ಗಾತಿ ಎಂಕ್ ಒಂದೊಂಜಿ ಉಂಡು, ನಿಕ್ಕಿಜ್ಜಿ ನಂಜೆ. ಪಂಡ. ಎಂಕ್ ಒಂಜಿ ಮೋಕೆ, ಐಕೊಂಜಿ ಬೆಲೆ ಮತ್ತ ಉಂಡು, ರೆಸ್ಪೆಕ್ಟ್. ಯಪ್ಪ, ಫಸ್ಟ್ ಟೈಮ್ ಇದ್ದೀನಿ. ನಿಕ್ಲೆಗ್ ಅವು ಮತ್ತ ದಾಲೇಜ್. ರೇಟ್ ಬತ್ತಾಣ. ಗೈಸ್, ಎಂಕಲ್ ಇತ್ತೆ ಮೆಹಂದಿಗ್ ಪೋಂದುಲ್ಲ. ಮತ್ತೆ ಮಾತೆಲ್ಲ. ಏನನ್ ತೆಲಿಪದ ತೆಲಿಪದ ಎನ್ನ ಕಣ್ಣುದ ಐಲೈನರ್ ಪೂರ ಪೋಂಡು ಯಾ ಪಿದರ್ದಿನ. ಬೇತೆ. ಲೇ ನಾಯಿ. ಈ ಬಂದು ತೋಜಾರಲ್ಲಿ ಪನಂದು ತೋಜ. ಗೈಸ್, ಎಂಕಲ್ ಪೋಂದುಲ್ಲ. ನನಲ 20 ಮಿನಿಟ್ಸ್ ಉಂಡು. ಇತ್ತೆ ಎಂಕ್ಲ ಪಡಿಲ್ ರೀಚ್ ಆಯಿನ ಆತ್ರಿ. ನನಲ 20 ಮಿನಿಟ್ಸ್ ಉಂಡು. ಚೂರು ಡ್ರೈವರ್ ಚೂರು ಬೇಗ ಪೋಂಡಾಗ ಬೇಗ ಇತ್ತು. ಅಂಚ ಬೊಕ್ಕ ಎಲ್ಲಜ್ಜಿ ಮದಿಮೆಗ್ಲ ಪೋಯರುಂಡು. ಅಪಗ ಮತ್ತೆ ಏನು ಬ್ಲಾಗ್ ಮಂತ್ ಪಾಡುವೆ. ಇನಿ ಚೂರು ಕಮ್ಮಿ ಅಂಡು ಬ್ಲಾಗ್ ಮಂತಿನ. ನಾನು ಅಲ್ಪ ಪೋದು ಅಲ್ಪ ಪೋದು. ಇದು ಅಂಚ ಅಂಚ ಪೊರ್ಲು ಬರ್ಪುಜಿನ ತೀತು ಪೊರ್ಲು ಬರುಂದುಲ್ಲ ಯಾರು ಶೋಕ್. ಇತುಲೆ, ಇತುಲೆ. ಎಂಕ್ ಇತ್ತೆ. ಶೋಕ್ ತೋಜುವೆ. ಲಾ, ಈ ಕತ್ತಲೆ ಇಡ್ಲ ಎನ್ನ ಮೋನೆ ಚಂದ್ರನ ಲಕ ಹೊಳೆಯುಂಡು, ಚಂದ್ರ ಲಕ ಹೊಳೆಯುಂಡು ತುಲಾ ದಾನಿ. ನೇನ್ ಪಾಡುಡೆ ರಜ್ಜು. ಪಾಡುಜಿ. ಪಾಡುಡೆ. ಅಂಚ ಅಂಚ ಎಂಕ್ಲಿತ ಪೋನು ನೆಟೆ ನಂಜೆಲೆ ರೇಪು. ದಾದಾಂಡು ಅಂಡಿ ಕಂಡಂಗ ಅದು ಪ್ರೂವ್ ಅಂತ. ಹೆಣ್ಮಕ್ಳು ಸ್ಟ್ರಾಂಗ್, ಗಂಡ್ಮಕ್ಳು ವೀಕ್. ಸ್ಟ್ರೈಟ್ ಮಾತ್ರ ಪೋರ್ತುಂಗ ಮೂಡಿತಲಕ. ಎಂಕ್ಲ ಡಿಸ್ಕಷನ್ ಆವೊಂದುಂಡು, ಮದ್ರಿಂಗಿದವುಲು ವೆಜ್ ಇಪ್ಪು, ನಾನ್ ವೆಜ್ ಇಪ್ಪು. ಯಾಲಿಜ್ಜಿ. ಎಂಕತ್ ಎಂಕ ಅರ್ಜೆಂಟ್ ಇಜ್ಜು ವನಸ್ ಪುರ. ಎನ್ನ ಬಿರೌಡ್ ಮತ ಕುಲ್ದೇರ ಮತ ಅರ್ಜೆಂಟ್ ವನಸ್. ಮೊನ್ನೆ ನಿನ್ನೆ ಮೊನ್ನೆ. ನೆಕ್ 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 ಅರ್ಜೆಂಟ್ ಚೂರು ಅಂಚ. ಈ ಪಂಡಲ ನಂಬ. ಗೈಸ್, ಅಲ್ಲಿ ಬ್ಯಾಂಗ್ಳೂರ್ದು, ಅಲ್ಲಿ ಬ್ಯಾಂಗ್ಳೂರ್ದು ಬರ್ತೀನಿ. ಕೋಡೆ ಕೋಡೆ ಕೋಡದ ಕೋಡೆ ಬಸ್ ಇಟ್ಟುಕೊಳ್ಳೋದು. ಇನ್ನು ಕಾಂಡ ಬರ್ತೀನಿ ರೀಚ್ ಆಗಿ. ಇಂಚ ಡಾರ್ಕ್ ಮಾಡ್ತೀನಿ. ಬ್ರಿಡ್ಜ್ ಬ್ರಿಡ್ಜ್. ಎಂಕ್ ಮುರಣಿ ಫ್ರೆಂಡ್. ವಿಡಿಯೋ ವಿಡಿಯೋ ಅಂತ. ಗೈಸ್, ಎಂಕಲ್ ರೀಚ್ ಆಯ ಇತ್ತೆ. ಪೋನಗನೆ ಮಸ್ತ್ ರಶ್ ಇತ್ತಂಡ್. ಮಸ್ತ್ ಜನ ಆಲ್ರೆಡಿ ಬತ್ತದಿತ್ತೇರು. ಎಂಕಲ್ ಒಂತೆ ಲೇಟ್ ಆಂಡ್ ಅಂದ್ ಆಪುಂಡು. ಬೊಕಲ ಎಂಕಲ್ ಬೇಗನೆ ಪಿದಾರ್ದಿತ್ತ, ಆಂಡಲ ಲೇಟ್ ಆಂಡ್ ಅಂದ್ ಆಪುಂಡು. ಗೈಸ್, ಎಂಕಲ್ ಅಡೆಗ್ ರೀಚ್ ಆನಗ 8:30 ಆದಿತ್ತು. ನಂಚ ಎಂಕಲ್ ಪೋನಗ ಒಂಜಿ ಗೇಮ್ಸ್ ಆವೊಂದಿತ್ತುಂಡು ಆಕ್ಚುಲಿ. ಐದ್ ಬೊಕ್ಕ ಉಂದು ಡ್ಯಾನ್ಸ್ ಪೂರ ಇತ್ತುಂಡು. ಮದಿಮಲ್ನ ರಶ್ಮಿನ ಕಸಿನ್ ನಕಲ್ನ ಪೂರ ಡ್ಯಾನ್ಸ್ ಇತ್ತುಂಡು. ಮಸ್ತ್ ಶೋಕ್ ಆದಿತ್ತುಂಡು, ಮಸ್ತ್ ಗ್ರ್ಯಾಂಡ್ ಆದಿತ್ತುಂಡು ಫಂಕ್ಷನ್. ಎಂಕ್ಲೆ ಪೂರ ಮಸ್ತ್ ಖುಷಿ ಆಂಡ್. ಬೊಕ್ಕ ಆಲ್ನ ರಶ್ಮಿನ ವೀಡಿಯೋ ಮನ್ಪೆರೆ ತಿಕ್ಕಿಜಿ ಎಂಕ್. ನೆಕ್ಸ್ಟ್ ಈ ಡ್ಯಾನ್ಸ್ ಬರ್ಪಲ ಆಲ್, ತೂವೊಲಿ. ನಿಕ್ಲೆಗ್ ತೋಜುಂಡ ಇಜ್ಜಾಂದ್ಲ ಎಂಕ್ ಗೊತ್ತುಜಿ. ಎಂಕುಲು ಪಿರಾವ್ ಇತ್ತ, ಮಸ್ತ್ ರಶ್ ಇತ್ತುಂಡು, ಮಸ್ತ್ ಜನ ಬತ್ತಿತ್ತೆರ್. ಅಂಚಾದ್ ಎಂಕುಲು ಪಿರಾವ್ ಇತ್ತ ವೀಡಿಯೋ ಮನ್ಪುನಗ. ಆಲ್ನ ಫೋಟೋ ಯಾನ್ ನೆಟ್ ಪಾಡ್ದಿಪ್ಪೆ ಲಾಸ್ಟ್ ಗ್, ತೂವೊಲಿ ಎಂಚ ರೆಡಿ ಆದಿತ್ತಲ್ ಅಂದ್. ಡ್ಯಾನ್ಸ್ ಲ ಮಸ್ತ್ ಶೋಕ್ ಆದಿತ್ತುಂಡು. ಬೊಕ್ಕ ಫ್ಯಾಮಿಲಿ ದಕಲ್ಲ ಮಸ್ತ್ ಬಿಂದಾಸ್ ಆದುಲ್ಲೆರ್. ಖುಷಿ ಆಂಡ್ ಎಂಕ್. ಅಂಚ ಇಪ್ಪೊಡು ಫ್ಯಾಮಿಲಿ ಪಂದಾಂಡ್. ಆಕ್ಚುಲಿ ನಿಜವಾದ್ ಯಾನ್ ಪನೊಂದುಲ್ಲೆ, ಮಸ್ತ್ ಖುಷಿ ಆಂಡ್ ಎಂಕ್ ಅಕಲ್ನ ಫ್ಯಾಮಿಲಿನ್ ತೂದು. ಅಕಲ್ನ ಒಂಜಿ ಒಗ್ಗಟ್ಟು ಮಾತ ತೂದು ಮಸ್ತ್ ಖುಷಿ ಆಂಡ್. ಅಂಚ ಇತ್ತೆ ಡ್ಯಾನ್ಸ್ ಆವೊಂದುಂಡು. ಅಂಚ ಎಂಕುಲು ಪಿರಾವು ಕುಲ್ಲುದಿತ್ತ. ಎಂಕ್ಲೆ ಪಿರಾವುಡು ಸೀಟ್ ತಿಕ್ಕುಂಡು, ಅಲ್ಪ ಕುಲ್ಲುದಿತ್ತ. ಉಂದು ಆಕ್ಚುಲಿ ವೀಡಿಯೋ ಪೂರ ಮಂತುದ್ನಿ ಅಚ್ಚುವೆ ಮಂತುದ್ನಿ, ಯಾನ್ ಓಲ ಮಂತಿಜಿ. ಕಾರ್ ಮಾತ್ರ ಒಂಜಿ ಬನ್ನಗ ಯಾನ್ ವ್ಲಾಗ್ ಮಂತಿನಿ. ಬೊಕ್ಕ ಪೂರ ಆರೇ ಮಂತೇರ್. ಸಪೋರ್ಟಿವ್ ಆದುಲ್ಲೆರ್ ಎಂಕ್. ಎಂಕ್ ಆರ್ ವ್ಲಾಗ್ ಮನ್ಪುನೆ ಪೂರ ವೀಡಿಯೋ ಮನ್ಪೆರೆ ಜನ ತಿಕ್ಕುಂಡ್ ನಿಕ್ ಆಲ್ರೆಡಿ ಮಸ್ತ್ ಜನ ಪಂತೇರ್. ಅಂಚನೆ ಆರ್ ಎಂಕ್ ಮಸ್ತ್ ಸಪೋರ್ಟ್ ಆದುಲ್ಲೆರ್. ಆರೇ ಮಂತುದ್ನಿ ಉಂದು ವೀಡಿಯೋಸ್ ಪೂರ. ಯಾನ್ ಎನ್ನ ಫ್ರೆಂಡ್ ಎಂಕ್ಲೆ ಪಂಡ ತಿಕ್ಕುನಿ ಅಪರೂಪ. ಅಂಚ ಆಲ್ನೊಟ್ಟಿಗೆನೆ ಪಾತೆರೊಂದಿತ್ತೆ. ಉಂದು ಪೂರ ಆಕ್ಚುಲಿ ಮಂತುದ್ನಿ ಅಚ್ಚುವೆ. ಅಂಚ ತೂವೊಲಿ ಮೊಕ್ಲ್ನ ಡ್ಯಾನ್ಸ್ ಮಂತ ಶೋಕ್ ಉಂಡು. ಬೊಕ್ಕ ಅಲ್ಲ ಫ್ಯಾಮಿಲಿಡ್ ಮಸ್ತ್ ಕಸಿನ್ಸ್ ಉಲ್ಲೆರ್ ಅಲೆಗ್, ಪೊನ್ನುಲು ಪೂರ. ಅವೊಂಜಿ ಎಡ್ಡೆ ಪನೊಲಿ. ಎಂಕಲ್ನ ಫ್ಯಾಮಿಲಿಡ್ ಪಂಡ ಎಂಕ್ಲೆಗ್ ಮಸ್ತ್ ಜನ ಎಂಕಲ್ ಕಸಿನ್ಸ್ ಅಂಚ ಮಾತ ಇಜ್ಜ. ಮೊಕ್ಲ್ನ ಫ್ಯಾಮಿಲಿ ತೂದು ಎಂಕ್ ಅವ್ವೆ ಮಸ್ತ್ ಖುಷಿ ಆಯಿನಿ. ಕಸಿನ್ಸ್ ಮಾತ ಮಸ್ತ್ ಉಲ್ಲೆರ್, ಸುಮಾರ್ ಉಲ್ಲೆರ್. ಕಸಿನ್ಸ್ ಮಸ್ತ್ ಇತ್ತ್ಂಡ ನಮಕ್ ಏತ್ ಆಪುಂಡು ಆತ್ ಜಾಲಿ ಮನ್ಪೊಲಿ ಅಂಚ. ತೂವೊಲಿ, ಇತ್ತೆ ಮದಿಮಲ್ ಬರ್ಪಲ್, ಎನ್ನ ಬೆಸ್ಟಿ, ಎನ್ನ ಡಾರ್ಲಿಂಗ್ ಇಂದೆ ಪನೊಲಿ. ತೂವೊಲಿ ಆಲ್ ಎಂಚ ರೆಡಿ ಆದಿತ್ತಲ್ ಇಂದ್. ಮಸ್ತ್ ಖುಷಿಟ್ ಇತ್ತಲ್, ಮಸ್ತ್ ಖುಷಿಟ್ ಇಪ್ಪೊಡೆ. ಪಂಡ ಆಲ್ನ ಲೈಫ್ ದ ಒಂದು ಬಿಗ್ ಡೇ, ಅಲೆಗ್ ಮಸ್ತ್ ಖುಷಿತ ದಿನ. ಅಂಚಾದ್ ಎಂಕ್ಲೆಗ್ಲ ಮಸ್ತ್ ಖುಷಿ. ಎಂಕುಲು ವೇಟ್ ಮಂತೊಂದಿತ್ತ ಏಪರ್ದಿಂಚ, ಆಲ್ನ ಮ್ಯಾರೇಜ್ ಏಪ ಬರ್ಪುಂಡು, ಮ್ಯಾರೇಜ್ ಏಪ ಬರ್ಪುಂಡು. ಅಂಚ ವೇಟ್ ಮಂತ್ ಮಲ್ತ್ ಫೈನಲಿ ಆಲ್ ಮ್ಯಾರೇಜ್ ಆವೊಂದುಲ್ಲಲ್. ಒಂಥರ ಫೀಲಿಂಗ್ ಅವು ಪನಿಯರೆ. ಅವೆ ಮುರಣಿಯೇ ಪಂಡೆ ಆತ, ಒಂಥರ ಫೀಲಿಂಗ್ ಅವು. ಖುಷಿ ಖುಷಿತ ಒಟ್ಟಿಗೆ ಒಂಥರ ಫೀಲಿಂಗೇ ಬೇತೆ ಅವು. ಬೆಸ್ಟ್ ಫ್ರೆಂಡ್ಸ್ನಕ್ಲ ಪಂಡ ಎಂಕಲ್ನ ಫಸ್ಟ್ ಟೈಮ್ ಇಂಚ ಬೆಸ್ಟ್ ಫ್ರೆಂಡ್ಗೆ ಮ್ಯಾರೇಜ್ ಬಂದು. ಎನ್ನ ಪರ್ಸ್ನಲಿ ಮ್ಯಾರೇಜ್, ಬೆಸ್ಟ್ ಫ್ರೆಂಡ್ಗೆ ಮ್ಯಾರೇಜ್ ಆವೊಂದಿಪ್ಪುನ ಇಂದುವೆ ಫಸ್ಟ್ ಟೈಮ್. ಬೆಸ್ಟ್ ಫ್ರೆಂಡ್ ಪನ್ಪುನೆರ್ದ್ಲ ಎಂಕಲ್ನ ಸ್ವಂತ ಒಂಜಿ ಅಕ್ಕ ಮೆಗ್ದಿ ಎಂಚ ಇಪ್ಪೆರ್ ಅಂಚ ಉಲ್ಲ. ದಾದ ವಿಷಯ ಇತ್ತುಂಡಲ ಶೇರ್ ಮಂತೊನುವ, ಎಂಚಿನಲ. ಅಂಚಾದ್ ಅಂಚ ಒಂಜಿ ಖುಷಿ ಆವೊಂದುಂಡು. ಆಲ್ಲ ಮಸ್ತ್ ಖುಷಿಟ್ ಇತ್ತಲ್, ಮಸ್ತ್ ಜಾಲಿ ಮಂತೊಂದಿತ್ತಲ್. ತೂವೊಲಿ ನಿಕ್ಲೆಗ್, ಫುಲ್ ಜೋಶುಡು ಮಾತೆರ್ಲ ಎಂಜಾಯ್ ಮಂತೊಂದಿತ್ತೆರ್. ಗೈಸ್, ಆಕ್ಚುಲಿ ಎಂಕ್ ಇಷ್ಟ ಆಯಿನ ಪಾರ್ಟ್ ಉಂದುವೆ. ಐಕೆ ಯಾನ್ ಪನ್ನಿ, ಅಕ್ಲ ಫ್ಯಾಮಿಲಿ ತೂದು ಎಂಕ್ ಮಸ್ತ್ ಖುಷಿ ಆಂಡ್. ತೂಲೆ, ಫುಲ್ ಫ್ಯಾಮಿಲಿ ನಲ್ತೊಂದುಲ್ಲೆರ್. ಅವು ಸಾಂಗ್ ಲ ಜೇನಿನ ಗೂಡು ನಾವೆಲ್ಲ ಉಂಡತ್ತ, ಆ ಸಾಂಗ್ ಪಾಡ್ದಿತ್ತೆರ್. ಯಾನ್ ನೆಟ್ ಪ್ಲೇ ಮನ್ಪೆರೆ ಆಪುಜಿ, ದಾಯೆ ಪಂಡ ಎಂಕ್ ಕಾಪಿ ರೈಟ್ಸ್ ಬೂರುಂಡು. ಐಕಾದ್. ಅವು ತೂಯೆರ್ನೆ ಒಂಜಿ ಖುಷಿ ಆವೊಂದಿತ್ತುಂಡು ಮಾತೆರೆಗ್ಲ. ಫ್ಯಾಮಿಲಿ ಪಂಡ ಇಂಚ ಇಪ್ಪೊಡು, ಅಂಚ ಫೀಲ್ ಬರೊಂದಿತ್ತುಂಡು. ಮಾತೆರ್ಲ ಅಪ್ಪ ಅಮ್ಮ ಪೂರ ನಲ್ತೊಂದಿತ್ತೆರ್. ಮಸ್ತ್ ಖುಷಿ ಆಂಡ್. ಯಬ್ಬ, ಎನರ್ಜಿ ಮಾಡಿ ತಿನ್ನೊಂದಿಲ್ಲಾರ. ರೆಡಿಯಾ? ಎದುರ್ದಲ್ಲ ರ್ಯಾಶ್ ಡೊಂಜಿ ಲುಕ್ಕು ಕೊರ್ಲೆ, ರ್ಯಾಶ್ ಡೊಂಜಿ ಲುಕ್ಕು ಕೊರ್ಲೆ. ಅಂಬಡೆ ಬೆಚ್ಚುಂಡ. Okay, ready? 3, 2, 1, start. Kite ದಾದೆ ಅವು ಎಂಚಿನ ಈತ್ ಮಲ್ಲ ಸೈಜ್ ಅಂಬಡೆ. ಈರಿ ಈರ್ ಕೈಟ್ ಇಂಚ ಬತ್ತೊಂದುಲ್ಲ. Okay, ready? 3, 2, 1, start. Super! ಚಪ್ಪಾಳೆ ಗಾಡಿ, ಚಪ್ಪಾಳೆ ಗಾಡಿ. ಓಕೆ ಓಕೆ ಓಕೆ, ಬಾರಿ ಪೊರ್ಲಾಂಡ್, ಬಾರಿ ಪೊರ್ಲಾಂಡ್. ಯಾನು ಒಂಚೂರು ಸ್ಪೀಡ್ ಆದ ಪಾತಿರೋದು ಪೋಡಾಂಡ್. ಇಜ್ಜಿನಾಡ ಒಂಜಾತ ತಿರ್ತೊಂದು ನಲ್ತೊಂದು ಬೊಕ್ಕಲಾತ್ ಕಾಮಿಡಿ ಮಲ್ಲೊಲಿ ಈ ಗೇಮ್. ಅಂಡ ಟೈಮ್ ಒಂಚೂರು ಕಮ್ಮಿ ಉಂಡು ನಮಡ. ಇತ್ತೆ ಏರೆಗ್ ಪ್ರೈಸ್ ಕೊರಡು ಒಂದು ಅಕ್ಕಲು ಡಿಸೈಡ್ ಮನ್ಪೊಡು. ಯಾನಂತ ಏರ್ ಕಂಪ್ಲೀಟ್ ಡೈಲಾಗ್ ಪತ್ತಿಜಾರ ಮಾತೆಲ್ಲ ಬಂತಾರೆ, ಮಾತೆಲ್ಲ ಬಂತಾರೆ. ಓಕೆ, ನೆಕ್ಸ್ಟ್ ಏರೆಗ್ ಪ್ರೈಸ್ ಕೊರಡು ಒಂದು ನಿಕುಲು ಡಿಸೈಡ್ ಮನ್ಪೊಡು. ಓಕೆ, ರೆಡಿಯಾ? ಮೇರೆಗೆ ಏರ್ ಮಾತ ಓಟು ಪಾಡುವಾರ ಕೈ ಮಿತ್ತಿರ್ಪ್ಲೆ, ಕೈ ಮಿತ್ತಿದ್ರೆ. ಒಂದು, ಎರಡು, ಮೂರು, ನಾಲ್ಕು, ಆಜಿ, ಏಳು, ಎರ್ಮ, ಒರ್ಮ, 10 ಜನ. ಓಕೆ, ನೆಕ್ಸ್ಟ್ ಮೆರಿಗೆ ಏರ್ ಮಾತ ಓಟ್ ಪಾಡುವಾರ ಕೈ ಮಿತ್ತಿದ್ರೆ. ಒಂದು, ಎರಡು, ಮೂರು, ನಾಲ್ಕು, ಐದು, ಆಜಿ, ಏಳು, ಎರ್ಮ, ಒರ್ಮ, 10 ಜನ. ಓಕೆ, ಮೆರಿಗೆ ಏರ್ ಮಾತ ಓಟ್ ಪಾಡುವಾರ ಕೈ ಮಿತ್ತಿರ್ಪ್ಲೆ. ಒಂದು, ಎರಡು, ಮೂರು, ನಾಲ್ಕು, ಐದು, ಆಜಿ, ಏಳು, ಎರ್ಮ, ಒರ್ಮ, 10 ಜನ. ಓಕೆ, ಮೆರಿಗೆ ಏರ್ ಮಾತ ಓಟ್ ಪಾಡುವಾರ? ಒಂದು, ಎರಡು, ಮೂಜಿ, 10 ಜನ. ಓಕೆ, ಮೆರಿಗೆ ಏರ್ ಮಾತ ಓಟ್ ಪಾಡುವಾರ? 10 ಜನ. ಓಕೆ, ಮೆರಿಗೆ ಏರ್ ಮಾತ ಓಟ್ ಪಾಡುವಾರ? 10 ಜನ. ಓಕೆ, ಮೆರಿಗೆ ಏರ್ ಮಾತ ಓಟು ಪಾಡುವಾರ? ಒಂದು, ಎರಡು, ಮೂಜಿ, ನಾಲ್, ಐನು, 10, 15, 20, 25, 30 ಜನ. ಓಕೆ, ಚಪ್ಪಾಳೆ ಮಾಡಿ, ಜೋರಾಗಿ ಚಪ್ಪಾಳೆ. ಓಕೆ, ಮಾತೆಲ್ಲ ಪೋಲೆ ಆರೋಗ್ಯ ఉంటాడు. ಅಕ್ಕ ಒಂಜಿ ಪೊರ್ಲುದ ಗಿಫ್ಟ್ ಕೊರಡು ಪಂದು ಇನ್ನಿತ ಮದ್ರಂಗಿದ ಮರಿಮಾಲೇಡ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ಗಂಗಾಧರ ಮಾಮೂದ ಮಲ್ತೊಂದು ವೇದಿಕೆಗೆ ಬರಡು, ಒಂಜಿ ಪೊರ್ಲುದ ಗಿಫ್ಟ್ ಕೊರಡು ಪಂದು ರಿಕ್ವೆಸ್ಟ್ ಮಲ್ತುವೆ. ಸೊಲ್ಮೆಲು, ಸೊಲ್ಮೆಲು. Thank you so much. ಕಾರ್ಯಕ್ರಮದ ಅಕೇರಿಡು ನಮ್ಮ ಉಲ್ಲ ನಾನ ಈ ಒಂಜಿ ಕಾರ್ಯಕ್ರಮದ ಮುಗಿತಲದ ಚಿಕ್ಕನ ದೀಪನ ಚಿತ್ತಿನ ಪೊರ್ತು ಐದು ದುಂಬು. ಹಾಯ್ ಗಾಯ್ಸ್, ಎಂಕ್ಲ್ ಇತ್ತ ಪಿದಡ್ನಿ. ಆಲ್ಮೋಸ್ಟ್ ಎಂಕ್ಲ್ ಬಿ ಸಿ ರೋಡ್ ಗೆತ್ತಿ ಐತೆ, ರೀಚ್ ಆಯ. ಅಂಚ ನನ್ನ ಇಲ್ಲಗ ಪೋದು ಜೆಪ್ಪುನಿ. ಎಂಕ ವ್ಲಾಗ್ ಮಸ್ತ್ ಮನ್ಪೆರ ಆಯ್ಜವಲು ಆಪುನಾತ್ ಮಂತದೆ ಚುರು ಚುರಿ ಅನತ್ ಮೇರ್ ಮಂತೀನಿ ವ್ಲಾಗ್ ಮಾತ. ನನ್ನ ಆರೆ ವ್ಲಾಗ್ ಮಾತ ಮನ್ಪುನಿ. ಎಂಕ್ ಇಜ್ಜಿ, ಯಾನ ಪೋಪುನಿ ಮಾತ್ರ ಫಂಕ್ಷನ್ ಮಾತ, ವಿಡಿಯೋ ಮಾತ ಮನ್ಪುನಿ ಮೇರಿ ನನ್ನ. ಅಲ್ಲ, ಉದ್ದೆ ಪೋಪುನ ಮಾತ್ರ. ಅವೇ. ಅಂಚ ನನ್ನ ಇಲ್ಲಡೆ ಪೋದು ಜೆಪ್ಪುನಿ. ನನ್ನ ಯಾನ ನನ್ನ ಒಂಜಂದೇನು ವ್ಲಾಗ್ ಮಂತ್ ಪಾಡ್ವೆ ಇಜ್ಜಿಡ ಎಲ್ಲ ಮದಿಮೆಗ್ ಪೋಂಡ ಇಂದ್ಲ ಒಟ್ಟಿಗೆ ವ್ಲಾಗ್ ಮಂತ್ ಪಾಡ್ವೆ. ಅತ್ನೇಟ, stay tuned, good night, bye bye. Bye bye.